ಹಾಯ್ ಹಲೋ ನಮಸ್ತೆ ಪೂರೈಗ್ಲ. ಓಕೆ ಇನ್ನಿತ್ತ ಬ್ಲಾಗ್ ಅಡಿ ಅನ್ನಿಕ್ಲೆ ಒಂಜಿ ಬಾರಿ ಶೋಕದ ಜಾಗೆ ತೋಜ ಆಫ್ಟರ್ ಲಾಂಗ್ ಟೈಮ್ ಬ್ಲಾಗ್ ಬಂತೊಂದಿಲ್ಲ ಒಂಜಿ ಬೊಕ್ಕ ಇನಿ ತೋಜವನಂತರ ಜಾಗ ಪಂಡ ಚಿಕ್ಕ ದೇವಮ್ಮನ ಬೆಟ್ಟ ಅಂದು ಒಂದು ಮೈಸೂರ್ದು ಒಂಜಿ ಸುಮಾರು 40-45 ಕಿಲೋಮೀಟರ್ ದೂರ ಅವು. ಎಚ್ ಡಿ ಕೋಟೆ ರೋಡ್ ಪೋಡಾಪುಂಡು ನಮ್ಮ ಮನೆಗೆ ಫೋನಾಗ ಎಚ್ ಡಿ ಕೋಟೆ ಪೋಡ್ನಿಜೆ ಇದು ಒಂಚೂರು ಪಿರವು ಹೋಮರ್ಗಲ್ಲಿಂದ ಒಂಜಿ ಜಾಗ ಉಂಡು ಅಲ್ಪ ಲೆಫ್ಟ್ ತೆತ್ತೊಂದು ಈ ಚಿಕ್ಕ ದೇವಮ್ಮನ ಬೆಟ್ಟದ ರೋಡ್ ಪೋಡಾಪುಂಡು. ಸೊ ಜಾಗೆ ಅಂತೂ ಸೂಪರ್ ಉಂಡು ಯಾಲ್ನ ಪೋದು ಜನ ಫಸ್ಟ್ ಟೈಮ್ ಪೋಯಿನಿ. ಸೊ ನಿಕ್ಲೆಗ್ಲ ಇಷ್ಟ ಅವು. ಸೊ ನೆಟ್ ಜಾಸ್ತಿ ಪಾತೆರ್ನಂಚ ದಾಲಜ್ಜಿ ತುಲೆ ಸೀನರೀಸ್ ಪೂರ ಪಾಡ್ದ ಪೋನಾಗ ಒಂಜಿ ರಡ್ಡ್ ಟೆಂಪಲ್ ತಿಕ್ಕುಂಡು ಎಚ್ ಡಿ ಕೋಟೆ ರೋಡ್ ಐಟ್ ಒಂಜಿ ಜೇಡಿ ಕಟ್ಟೆ ಒಂಜಿ ದೇವಸ್ಥಾನ ತಿಕ್ಕುಂಡು ಭಾರಿ ಪವರ್ಫುಲ್ ಟೆಂಪಲ್. ಅಡೆ ಎಂಕಲ್ ಪೋದು ಕೈ ಮುಗಿದು ದೇವರನ ಆಶೀರ್ವಾದ ತೊಂದು ಡೈರೆಕ್ಟ್ ಬೊಕ್ಕ ಚಿಕ್ಕ ದೇವಮ್ಮನ ಬೆಟ್ಟ ಪೋಯ. ಸೊ ಆ ಬೆಟ್ಟದ ರೋಡ್ ಪೂರ ತೊಂದರೆ ಅಜ್ಜಿ ಪೋಲಿ ಅನ್ನ ಕೆಲವೊಂದು ತಿಕ್ಕಡೆ ಒಂಚೂರು ಮಸ್ತ್ ಜಕಾಮಾತನ ರೋಡು ಅವು ಊರದ ನಡುಟು ಒಂಚೂರು ಪೈರ್ ತಿಕ್ಕನು ಅಲ್ಪ ಬುಟ್ನ ಬೊಕ್ಕ ಪೂರ ರೋಡ್ ಆದಿಪ್ಪು ಅತನ ಬೆಟ್ಟದ ರೋಡ್ ಆದಿಪ್ಪು ಶೋಕುಂಡು ಒಂಚೂರು ಕರುಳು ತಿಕ್ಕುವ ಒಂಚೂರು ಘಾಟ್ ಸೆಕ್ಷನ್ದಲ್ಲಿ ಬೆಟ್ಟ ಬರ್ತನಾಗ ಅವು ನಾರ್ಮಲ್ ಇಪ್ಪುನವೆ ಬೆಟ್ಟ ಏನಿಡ್ದಾರ ಒಂಚೂರು ಕಾರ್ಡ್ ಅತನ ಬೈಕ್ ಪೂರ ಪೋಪನ್ ನಾನು ಒಂಚೂರು ಜಾಗ್ರತೆ ಪೋಡಾಪುಂಡು. ಸೊ ಎಂಕ್ಲೆಗ್ಲ ಪೋನ ಒಂಚೂರು ಬಂಗಾಂಡು ಬಟ್ ಓಕೆ ಅದೆಲ್ಲ ಪ್ರಾಬ್ಲಮ್ ಆಗ್ತಿಜ್ಜಿ. ಸೊ ನೆಕ್ಸ್ಟ್ ಟೈಮ್ ನಿಕ್ಲು ಮೈಸೂರು ಬಂದಾಗ ಈ ಜಾಗನ ಪ್ರಿಫರ್ ಮನ್ಪೊಲಿ ಸೂಪರ್ ಉಂಡು. ಸೊ ಬೊಕ್ಕದಾದ ಪಂಡ ಐನಾದ್ ಬೇಗ ಪೋಯರ್ನ ಶೋಕು ದರ್ಶನ ಪೂರ ಆದ್ ಬರೋಲಿ ಮಧ್ಯಾಹ್ನ ಪೋಯರ್ನ ಒಂಚೂರು ಮಧ್ಯಾಹ್ನ ದೊಂಬಿಪ್ಪುಂಡು ಎಂಕ್ಲು ಪೋಯಿನ ಸೀಸನೇ ದೊಂಬುದ ಸೀಸನ್ ಅಂಚಾದ್ ಚೂರು ಬೇಗ ಬತ್ತ. ಒಂಜಿ ವೇಳೆ ನಿಕ್ಲು ರೈನಿ ಸೀಸನ್ ಪೂರ ಪೋಪರ್ ಅಥವಾ ವಿಂಟರ್ ಸೀಸನ್ ಪೂರ ಪೋಪರ್ ನಾನು ಒಂಚೂರು ಜಾಸ್ತಿ ಕೊಡ್ತು ಟೈಮ್ ಸ್ಪೆಂಡ್ ಮನ್ಪೊಲಿ ಆ ಶೋಕುಂಡು. ಪ್ರಾಕೃತಿಕ ಸೌಂದರ್ಯ ಎಲ್ಲ ಸೂಪರ್ ಉಂಡು. ಪೋಪುನ ರೋಡು ಪೋಪುನ ಸಾದಿಲ ಒಂಜಾತ್ ನೆಮ್ಮದಿ ಕೊರ್ಪುಂಡು ನಂಗೆ. ಸೊ ನೆಕ್ಸ್ಟ್ ಟೈಮ್ ನಿಕ್ಲು ಮೈಸೂರು ಬತ್ತಾರನ ಈ ಜಾಗನ ಪ್ರಿಫರ್ ಮನ್ಪೊಲಿ ಪನೊಂದು ತುಲೆ ಚಿಕ್ಕ ದೇವಮ್ಮನ ಬೆಟ್ಟ ಇಂಚೊಂಡು ಒಂಜಿ ಆ ಬೆಟ್ಟದ ಮಿತ್ ತೋಜಿನ ವ್ಯೂ ಎಂಚೊಂದು ಏನು ಪೂರ ತುದು ಎಂಜಾಯ್ ಮನ್ಪ್ಲೆ. ಸೊ ಬ್ಲಾಗ್ ಇಷ್ಟ ಲೈಕ್ ಮನ್ಪ್ಲೆ ನೆಕ್ಸ್ಟ್ ನನ್ನಾತ್ ಇಂಚಿನ ಪ್ಲೇಸ್ನ ಎಕ್ಸ್ಪ್ಲೋರ್ ಮನ್ಪೆರೆ ಎಂಕ್ ಮೋಟಿವೇಟ್ ಆವಡು ನನ್ನ ನಿಕ್ಲ್ನ ಲೈಕ್ ಕಮೆಂಟ್ ಶೇರ್ ಇಪ್ಪಡು ಪನೊಂದು ಥ್ಯಾಂಕ್ ಯು. ವಿಡಿಯೋ ಫುಲ್ ತುಲೆ ನೆಕ್ಸ್ಟ್ ನಿಕ್ಲೆದುರು ಬರ್ಪು ನಾವು ಚಿಕ್ಕ ದೇವಮ್ಮನ ಬೆಟ್ಟದ ಫುಲ್ ಸೀನರೀಸ್. ಥ್ಯಾಂಕ್ ಯು.